ಇತ್ತೆ ಕೋರಿ ಕೊಯ್ಪನ ವಿಚಾರಕ್ಕೆ ಬನ್ನಾಗ ಇತ್ತೆ ಇಂಚಿನ ಮಾತ ಒಂಜಿ ವೇಳೆ ನನ ಐನು ಪ್ರಜ್ಞೆ ತಪ್ಪಾದೇಕೆ ಕೆರೊಡು ಒಂದು ಇತ್ತನ ದಾಂಡ ಅಂಚ ಕಾನೂನು ಬತ್ತನ ದಾಂಡ ಬೊಕ್ಕ ನಮ್ಮ ದೈವದ ಕೊಡಿ ಇಟ್ಟು ದಾದ ಮನ್ಪನಿ ಕುಂಬುಡನೆ ಕಡಪುನ್ಯ ಸರ್ ಕುಂಬಳತ್ತು ಇತ್ತೆ ಮೂಲ ದಾದಾಪನ ಪಂಡಗ ತುಳುನಾಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಬಿಲ್ಲು ತಿಕ್ಕೊಂಡು ಬಿಲ್ಲು ಪಂಡ ಒಂಜಿ ಪ್ರಾಬ್ಲಮ್ ಬರ್ಪುಂಡೆ. ದಯಪಂಡ ಇರೆಗ್ ಕುಂಬಡ, ಇರೆಗ್ ಕುಂಬಡ ಇನಿ ಇತ್ತೆ ಮಸ್ತ್ ಜನಕುಲು ಕುಂಬಡ ಕುಂಬಡ ಕಡ್ಪುಣ ಅಂತ ಪನ್ಪೇರು. ಇನಿ ಅನೇಕ ತಿಕಡೆ ಮೃತ್ಯುಂಜಯ ಹೋಮಪ್ಪು ಅತ್ತನ ಇದೆ ಇತ್ತೆ ಬೇತೆ ಬೇತೆ ಮಂತೇರು ಕೆಲವು ಜಾಗಡ್ ಕುಂಬಡ ಕಡ್ಪೇರು. ವಾ ಕೈಟ್ ಇನಿ ಕುಂಬಡ ಕಡ್ತೊಂದಿರ್ತೀರ ಆ ಕೈಟ್ ಅಕ್ಲ ಹಿರಿಯಾಕಲು ಅಂಚಿನ ಬಲಿ ಮಂತದೀರಿ. ಆ ಬಲಿ ಮಂತದನೇಟೆ ಇನಿ ಕುಂಬಡ ಕುಂಬಡ ಪನ್ಪುನ ಒಂಜಿ ಸಂಕೇತ, ಒಂಜಿ ಸಂಕೇತ, ಒಂಜಿ ಸಂಕೇತ ಪರ್ಯಾಯ ಇರೇನು ಒಂಜಿ ಜನಕುಲೇನೆ ಐಟ್ ಬೇತೆ ಸತ್ವನೇ ಇಜ್ಜಿ. ಜನಕುಲೇನು ಒಂಜಿ ಮಾನಸಿಕವಾದ ನೆಟ್ಟು ವಿಷಯ ಉಂಡು ಪಂಡದು ಕೊರ್ತುನತ್ತಂದ ಇದೀಗ ಐಟ್ ಒಂಜಿ ಐಟ್ ನಿಜವಾದ ಕುಂಬಡೋಡು ಬಾರಿ ಪ್ರೋಟೀನ್ ಎಡ್ಡ ಹೈ ಪ್ರೋಟೀನ್ ಬೊಕ ಮಾಂಸ ಉಂಡು ವಿಷಯ ಉಂಡತ್ತಂದೆ. ಓಲ್ಲ ನಂಕ್ ಕುಂಬಡ ಕಡ್ತದು ಕಡ್ಪುನ ಇಟ್ಟಿರೆಗ್ ನಮ್ಮ ಇರೆಗ್ ಒಂಜಿ ಮಾನಸಿಕವಾದ ಯಾನ್ ಪೂಜೆ ಮಂತೆ ಅಂದ್ ಪನ್ಪುನತ್ತಂದೆ ನಂಕ್ ಇರೆಗ್ ತುಳುನ ಕುಂಬಡ ಕಡ್ತದು ಅಜ್ಜನ ಕುಂಬಡ ಕಡ್ಪುನ ದುಂಬು ಒಂಜೆ ಒಂದು ಕುರ್ದಿ ನೀರು ಅತ್ತಂಡ ದಾಂಡ ಕುಂಕುಮ ಕುಂಕುಮ ಮತ ಪಾಡ್ದು, ಐತ ಮಿತ್ತ ಕುಂಕುಮ ಒಂದು ಈ ಕುಂಬಡ ಬೂರುದಾನಾಗ ಈರ ಪಲ್ಲೆಕ್ಕನೆ ಅವು ಅಲ್ಪ ಅವ್ನ ಒಂಜಿ ಕೆಂಪು ಕೆಮಿಕಲ್ ಕೆಂಪು ಕುಂಕುಮ. ಕೆಂಪು ಅದು ಆ, ಕೆಂಪು ಕಲರ್ ಕೆಂಪು ಬರ್ತದೆ. ಮಂತ್. ನೆಟ್ಟಿ ಏಪ ಕೆಂಪು ಅಂತೀರಿ? ನೆಟ್ಟಿ ಇರೆಗ್ ಬಲಿ ದೀನಗನೆ ಚರುವಗೊಂಜಿ ಕೆಂಪುದ ಬನ್ನ ಕೊರಡು ಒಂದು ಪಂತತೆ ಇರೆಗ್ ಆ ರಕ್ತವರ್ಣನು ದೀದೇ ಮಂತದೇರು. ಹ್ಮ್ ಹ್ಮ್. ಅವಲ ಇರೆಗ್ ಐಕ್ ದಾದಾರ್ನೊಂಡ ಮಂಜಲ್ದ ಕೊಂಬು ಮಂಜಲ್ ಮಾತ ಅರಿತದೆ ಐಟ್ ಇರೆಗ್ ಆ ಕೆಂಪು ಮನ್ಪುನ ಐಟ್. ಕುಂಬುಡಲ ಒಂಜಿ ಕುಂಬುಡನ್ನು ಕಡ್ತದು ಅಲ್ಪ ಕುಂಕುಮ ಮತ ಪಾಡ್ದು ಜನ ಕುಂಕುಮ ಐಡ್ದು ಬೊಕ್ಕನ್ಲ ಪಾಡ್ದಾನ್ಲ ಒಂಜಿ ರಕ್ತದ ಒಂಜಿ ಸಂಕೇತನ ತಜಿಪಾವೊಂದು ಉಲ್ಲೇರ್ ಅಲ್ಪ. ಅಂದ ರಕ್ತ ಬಿದ್ದದ. ಆಂಡಲ್ಲ ಇರೆಗ್ ಇರೆಗ್ ಪರಿಪೂರ್ಣ ಎಲ್ಲೆಲ್ಲೆ ಅತ್ತು, ಪರಿಪೂರ್ಣ ಅತ್ತು. ದೈವಾರಾಧನೆಗೆ ಈರಂಚಿನ ನೂದು ಕುಂಬಡ ಕಡ್ತಾರನಲ್ಲ ಅಲ್ಪ ನೆತ್ತೆರಿಗೆ ನೆತ್ತೆರೇ ಬರಡು ಜೀವ ಬಲಿ ಆವಡೆ ಜೀವಾತ್ಮಡ ಏಪ ಪಂಡ ಒಂದು ಯಾನ್ ಈರು ಸುರುಮಂತನ ಯಾನ್ ಪಂಡೆತ್ತಿ ಈ ಮೂಲ ಜನಾಂಗದ ಕ್ಲಾಕ್ಲಿಂದ ತೃಪ್ತಿ ಪಡಿಸನಾಗ ಇತ ಐಟೊಂಜಿ ಈ ದೈವ ದೇವರು ಪನ್ಪೊಂಜಿ ದೇವಿ ದೈವೋಲು ಪನ್ಪುನವು ಸತ್ಯಗೆ, ದೇವರು ಪನ್ಪುನವು ನಂಬಿಕೆ. ನಂಬಿಕೆ ಅಂದ್ ನಮ್ಮ ನಮ್ಮ ಇಡೀ ದೈವಲ್ಲ ತುಳುನಾಡು ನಮ್ಮ ದೈವಲ್ಲ ಸತ್ಯಲಂದೇ ಮನ್ಪುನಿ ಇಂಕ್ ಲಂಬಿಂಚಿ ಸತ್ಯಲು ನಿಕ್ಲಿಂಕ್ಲಿನ ಕಾಪೋಡು ಒಂದು. ದೈವಲು ನಮ್ಮ ಇರೆಗ್ ದೈವ ದೇವೇರು ಪಾತೆರ್ನಾಗ ದೈವ ಸುರುಕು ಬತ್ತದ ಬುಕ್ಕ ದೇವರು ಬರ್ಪುಣ ದಾಯ ಗೊತ್ತುಂಡ್ರಿ. ಅನೇಕ ದಿಕ್ಕಡು ದೈವ ದೇವಸ್ಥಾನ ಅಂದ್ ಎಂಚಿನ ಉಂಡ ಉಂದಿನ ಮಾತ ದೈವಲೇ ಕಟ್ಟದನೆ ಅವು ಗೊತ್ತುಂಡ್ರಿ ಇರೆಗ್. ಅಂದ್ ಅಂದ್ ಮೂಲಡು ಮಾತ ದೈವಸ್ಥಾನ ಆದಿತ್ತ ಅಂದ್ ಮನ್ಪುನ ಅಭಿಪ್ರಾಯ ಎಲ್ಲ ಉಂಟು. ದತ್ತತೆ ದೈವಲೆಗ್ ಒಂಜಿ ಚಲನೆ ಇಪ್ಪೇದಂಡ್ರಿ ಕೆಲವು ಜಾಗಿಲೆಡ್ ಅವು ಇರೆಗ್ ಮಾಯ ರೂಪುಡಕ್ಲ ನರಮನೆ ಲೆಕ್ಕ ತೋಜು ಅಂತೀರ. ಅನೇಕ ಜನ ಐತೆ ಉಲ್ಲಾಕ್ಲು ಐಟೆ ಬನ್ನಾಗ ಇಂಚ ಇಂಚ ಬನ್ನಾಗ ಅಲ್ಪ ಚೆಂಡೆದ ಬಲ್ಲೆದೊಲ ಶಿವಲಿಂಗ ತೋಜಿನಿಗೆ ಐನಿಗೆ ಇಚ್ಛದ ಐನು ಐನು ಕರ್ತದ ಅಲ್ಪ ಶಿವಲ ಕಟ್ಟಿಯರಿಗೆ ಅದೇ ಬೋದು ಅಲ್ತ ಕೊಡಿಮರನ ದಿಯರಿಗೆ. ತುಳುನಾಡದ ಇರೆಗೆ ದೇವತ್ ಮೂಲಿರೆಗೆ ದೇವತಾರಾಧನೆ ಪನ್ಪುನವು ಎಂಚಿನ ಉಂಡ ಆಕೆ ದೈವೋಲೇನು ದೈವೋಲೇ ದೇವಸ್ಥಾನಗಳೇನು ಕಟ್ಟದನೆ ದೈವೋಲು ದೇವಸ್ಥಾನನು ಕಟ್ಟದನೆ ಪನ್ಪುಣೇನು ಕೆಲವುದು ವ್ಯತ್ಯಾಸ. ಅನೇಕ ಜಾಗದಲ್ಲಿ ದೇವಸ್ಥಾನಗಳು ಎಂಚಾತನಿಗೆ ಅನ್ನಾಗ ಒಂಜಿ ಕಾಲ್ಪನಿಕ ಕತೆ ತಲೆಕ ಆತನ ಅವಳು ಆ ಋಷಿ ತಪಸ್ಸು ಮಂತ್ರಿಟ ಅವಳೊಂಜಿ ದೇವಸ್ಥಾನಕ್ಕೆ, ರಾಮಿನಿಟೆ ಬನ್ನಾಗ ಬಿಲ್ಲು ದೀನ ಜಾಗ ಒಂಜಿ ದೇವಸ್ಥಾನಕ್ಕೆ, ಕೃಷ್ಣೆ ಬನ್ನಾಗ ಅಲ್ಪ ಬಚ್ಚಲು ಕುಲ್ಲಿಯ ಬಣ್ಣದೊಂಜಿ ಅಲ್ಪ ಒಂಜಿ ದೇವಸ್ಥಾನಕ್ಕೆ ಇರೆಗೆ ಇಂಚಿನ ಮಾತ ಕತೆತ್ತ ದೇವಸ್ಥಾನಗಳ ಸುಮಾರುಲ್ಲ. ಕಾರಣಿಕದೊಂಜಿ ಮೂಲ ವ್ಯವಸ್ಥೆದ ದೇವಸ್ಥಾನ ಅಂದುಪ್ಪುಂಡಿರೆ ಇತೆ ಇದೆ ಉದಾಹರಣೆ ಇತೆ ಇರೇ ಕುಡ್ಲರ್ದೆ ತೊಂಡ ಇತೆ ಎಂಕಲ್ನ ಕಡಚುವಾಲೆದೆ ತೊಂಡ ಒಂಜಿ ಇತಿಹಾಸದ ಈ ದೈವ ಬೊಕ್ಕ ದೇವರದೊಟ್ಟಿಗೆ ಜತೆಯಾದ ಸೃಷ್ಟಿ ಆಯಿನಂಚಿನ ಈ ಭೂಮಿ ದೊಟ್ಟಿಗೆ ಸೃಷ್ಟಿ ಆಯಿನಂಚಿನ ಇತ್ತೆ ಕದ್ರಿ ಪನ್ಪುನವು ಐನ ಮೂಲವನ್ನು ನಾಡಿಯರ ಸಾಧ್ಯ ಅಜ್ಜಿ ನಂಗೆ ಕದ್ರಿದ ಮೂಲವನ್ನು ಸಾಧ್ಯ ಅಜ್ಜಿ. ಕದ್ರಿ ಪನ್ಪುನವು ದೇವರ ದೇವದ ಒಟ್ಟಿಗೆ ಸೃಷ್ಟಿ ಆಯಿನವು. ಇತ್ತೆ ವಾ ಸೂರ್ಯನಾರಾಯಣ ದೇವಸ್ಥಾನ ಉಪ್ಪು, ಕಡಚುವಾಲ್ ದೇವಸ್ಥಾನ ಉಪ್ಪು. ಇನ್ನು ಈ ಇತೆ ಇರೆಗೆ ಇತ್ತೆ ನಂಗೆ తెలిసి ಮಂಗಲ ದೇವ ಪಂಡ ಗೊತ್ತುಂಡು. ನಮ್ಮ ಮಾತಾ ಪುರಾತನ ದೇವಸ್ಥಾನ ಅಲ್ಲ? ಪೂರ ಪುರಾತನ ದೇವಸ್ಥಾನಗಳು ಅಂಚ ಬಣ್ಣದ ಕೆಲವು ಪೂರತೆ ಕೆಲವು ಪೂರ ಕತೆ ತೊಟ್ಟಿಗೆ ಒಂಜಿ ದೇವಸ್ಥಾನಗಳು ಆತನ ಇದು ಎಂಗ್ಲೆಂಡ್ ರೆಡಿಮೇಡ್ ಪುರಾಣದ ಕಥೆ ಅಂತ ಪಂಡದು. ಇದು ದೇವಸ್ಥಾನ ಉಡ್ಲ ಒಂಜಿ ರೆಡಿಮೇಡ್ ಗುತ್ತು ರೆಡಿಮೇಡ್ ದೇವಸ್ಥಾನ ಅನ್ನುಲ್ಲ ರೆಡಿಮೇಡ್ ಗುತ್ತು ರೆಡಿಮೇಡ್ ಗುತ್ತು ದೇವಸ್ಥಾನ ರೆಡಿಮೇಡ್ ಗಿತ್ತು ಗುತ್ತು ಗುತ್ತು ರೆಡಿಮೇಡ್ ಗುತ್ತು ಒರೇ ಒಂಜಿ ಗುತ್ತು ಬೋರ್ಡ್ ಒಂದು ತಯಾರು ಹಾಕುದು. ಮನ್ಪುಂಡು ಇರೆಗ್ ಎಂತ ಕಾಂದು ಅಂಡ ಅಂಚನೆ వంಡದ ಇರೆಗ್ ದೇವತ ಇರೆಗ್ ಒಂಜಿ ಇರೆಗ್ ಒಂಜಿ ಪೂಜೆ ಮನ್ಪೊಡು ಇರೆಗ್ ಅನೇಕ ಜಾಗೆಲಿ ನಂಕ್ ಮಾತ ಇಂಜಿನ వంಡ ಇತೆ ಈ ಇತೆ ಇತೆ ಇವೆ ನಂಕ್ ಪೂಜಾ ಕೋಣೆ ಅಂದ್ ಇಲ್ಲಡಿಜ್ಜಿ ನಮಕ್ ಇರೆಗ್ ಗ್ರಾಮ ದೈವ ತುಳುವೆರಡಿಜ್ಜವು, ತುಳುವೆರಡಿಜ್ಜವು. ಓಲ್ಲ ಇರೆಗಿತ್ತ ಇನಿ ಇಲ್ಲು ಕಟ್ಟನಾಗ ಇರೆಗ್ ಪೂಜಾ ಕೋಣೆ ಇರೆ ಸುರುಕು ಪೂಜಾ ಓಲೊಂದು ಪೂಜೆ ಇರು ಮನ್ಪೇರೆ ಇಜ್ಜಿ. ದಾಯ ಗೊತ್ತುಂಡು ಇರೆಗ್ ನಮಕ್ ಇರೆಗ್ ಒರ ತುಳಸಿ ನೀರು ಮೈಪುನ ಒಂಜಿ ಕ್ರಮ ಕಲ್ಪದಿರ ಅವು ಒಯ್ಕ್ ಬಂತೇರು ಐಟೊಂಜಿ ಸಾತ್ರ ಉಂಡು. ತುಳಸಿದ ದೈಕ್ ನೀರು ಮೈತದು ಸೂರ್ಯನಂಚೋರ ತೂದಾನಗ ಸೂರ್ಯನ ಪ್ರಕಾಶ ನಂಕ್ ತಿಕ್ಕನಾಗ ನಮ್ಮ ಸೂರ್ಯಡೊಂಜಿ ಋಣನು ಕೇನಿರೊಂಡಿಗೆ ಕಣ್ಣುಲ ಕೆಬಿತ್ತಲೆ ಕೊಂತ್ರನೆ ಒಂಜಿ ಚರ್ಮ ಒಂಜಿ ಒಂಜಿ ಒಂದು ಸೂ ಐಕ್ ಉಪ ಬೆಳಕು ಇಜ್ಜಿಂದ ಕಣ್ಣು ತೋಜ್ಜಾವೆ. ಅಂದ್ ಅಂದ್. ಸೂರ್ಯನ ಬೆಳಕು ಒಂಜಿ ಉಪ ಬೆಳಕು ಕಣ್ಣು ದೊಟ್ಟಿಗೆ ಇಜ್ಜಿಂದ ನಂಗೆ ಓಲ ತೋಜಿ ಸೂರ್ಯನ ಇಜ್ಜಿನರೆ ಕಣ್ಣು ತೋಜುನಾ. ಈ ಋಣ ಸಂದನು ಸಂದಾಯ ಬೋಡಾದು ದಿನೊಟ್ಟೋರ ಜೋಕ್ಲೇನು ಆ ಸೂರ್ಯನ ದೃಷ್ಟಿನೋರ ಕಣ್ಣಿಗೆ ಪಾಡ್ನ ಕನ್ನಡಿತ್ತನಂಚಿನ ಒಂಜಿ ಕಲ್ಮಶಲ್ ಮಾತ ಪೋಪ ಕಣ್ಣುಗೊಂಜಿ ಕ್ಲಿಯರ್ ಆಪಣ ದೃಷ್ಟಿ ಇಲ್ಲ. ಬೊಕ ಇರೆಗ್ ತುಳಸಿ ಗಿಡೊಟ್ಟು ಒಂಜಿ ವಿಶೇಷವಾಯಿನ ಅಂದುತ್ತಿನಿಟ್ಲ ನಮ್ಮ ಪ್ರತಿ ವರ್ಲೊಂಜಿ ತುಳಸಿಗೆ ನೀರ್ ಮೈತದೆ ದುಂಬು ಮಾತ ಇರೆಗ್ ಈತೆ ಬೇಲೆ ಮಿತ್ತಡ್ಡಿಯಾಡ್ ಭಸ್ಮ ಪೇದನ. ಅಂದ್. ಐನ್ ಪಾಡ್ನೆ ಪಾಡ್ನೆ ಕೈ ಮುಗಿ ಪೂಜಾ ಗೀಜ ಮಾತ ದಾಲಜ್ಜ ಕಿಚ್ಚೋ ಮನಿ ಮನಿ ಆರತಿ ನಮ್ಮೇಟ ಆರತಿ ದೆರ್ಪುನ ಸಾತ್ರನೇ ಜಿರೆ ಇತ್ತೆ ದೀಪ ಧೂಪ ಧೂಪ ನಮ್ಮ ದೈವಲೆಗ್ ಒಂಜಿ ಬೊಲ್ಪು ದೀಪನ್ಲ ಒಂಜಿ ಧೂಪ. ನಮ್ಮ ಒಂಜಿ ಪುರಾತನ ಕಾಲೊಡ್ದೆ ದೀಪ ದೀಪನ ಒಂಜಿ ಉಂಡತೆ, ದೀಪ ದೀಪನ ಉಂಡತೆ. ಅವು ಇತ್ತು ನಾವು ಪೊನ್ನೆ ದಿನ ದೀಪದಿರಿಗೆ ಐರ್ದುಕ್ಕ ತಾರ ದಿನ ಬತ್ತಂಡು, ಐದುಕ್ಕ ಎಲ್ಲ ದಿನ ಇತ್ತಂಡು. ಬಾರಿ ದುಂಬುರ್ದೆ ಇರಿಗೆ ದೀಪದ ಸಂಕಲ್ಪ ಬಾರಿ ದುಂಬುಡೆ ಇತ್ತು. ಅಂದ್ ಅಂದ್. ಬೊಕ ದೈವಾರಾಧನೆದೊಂಜಿ ಕ್ರಮ ಕಟ್ಟು ಅವು ಮಾತಲ ಪರಮ ಸತ್ಯ. ಬೊಕ ಅನೇಕ ಇರಿಗೆ ಆಂಡ